ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲ ಮಾತೆಲ್ಲ ನಾನು ನಾಳೆಯಿಂದ ಧಾನ್ಯವನ್ನು ಯೂಸ್ ಮಾಡ್ತದ್ದು ಕಾಂಡೆಗೆ ಬ್ರೇಕ್ಫಾಸ್ಟ್ ರೆಡಿ ಮಾಡ್ತಾರೆ ಉಂಟು. ಸೊ ಅವೇನು ಏನಿತ್ತು ಪಾಡ್ದು ಬೆಕ್ಕದು ಬೊಕ್ಕ ನೀರು ಪಾಡ್ದು ಬೊದಲು ಎಳ್ದು ಓಡು ಅದಕ್ಕೆ ಅನಿತ ಎದ್ದುಕೊಂಡಾದ ಬಂಡ ಫಸ್ಟ್ ಮತ್ತೆ ಸೋಯಾಬೀನ್ ತೆತ್ತೊನೆ ಅದು ಬೊಕ್ಕ ಲತ್ತಲ್ಲ ಬಿತ್ತು ಉಳಿದು ಕಡಲೆ ಒಂದು ಕೆಂಪು ಕಡಲೆ ಅಂತ ಜಾಸ್ತಿ ಬಂಡ ಎಡ್ಡೆ ಹಾಕ್ಲು ಪ್ರೋಟೀನ್ ಜಾಸ್ತಿ ಉಂಟು ಮಾತೆಲ್ಲ ಪ್ರೋಟೀನ್ ಜಾಸ್ತಿ ಉಂಟು ಮತ್ತೆ ಅಬರೆಕಾಳು ಮೂಲ ಎಡ್ಡೆ ಆರೋಗ್ಯವು ನಿತ್ತೆ ಒಂಜಿ ಮೆಜರ್ಮೆಂಟ್ ಏನ ಫುಲ್ ಆತನು ಒಂದು ಇಂಕ್ ಕಾಂಡೆಗ್ಲ ಬಕ್ಕೊಂಚೂರು 10 ಗಂಟೆ ಕೊಡೋಣ ಅಂತ ತಿಂటే ಬರೀ ಹೋಗು. ಸೊ ಏನಿತ್ತೆ ಸೋಕು ದೆಕ್ಕದು ಅದಕ್ಕೆ ನೀರು ಪಾಡ್ದು ನಮ್ಮ ಕಾಂಡೆ ಮುಟ್ಟ ಬದಲು ಎಡ್ದಿಗೋಡು నేను ಸುರು ದೆಕ್ಕೊಂಡ್ಗೆತ್ತೆ ನಿತ್ತೆ ಸೋಕು ದೆಕ್ಕದಕ್ಕಂತೆ ದೆಕ್ಕದಿದ್ದಕ್ಕೆ ನೀರು ಪಾಡೋಡು ನಮ್ಮ ನೀರು ಸೊ ನನ್ನ ಕಾಂಡೆ ಬೇಯ್ಪವನನ್ನು ತಜ್ಪಾಯಿ ಫ್ರೆಂಡ್ಸ್ ಇತ್ತೆ ಕಟ್ಲೆ ಬದಲು ರೆಡಿ ಆತಂದ್ರೆ ನಾನು ಒಂಜಿ ತುಂಡು ಶುಂಠಿ ಬುಕ್ಕ ಒಂಜಿ ಕಾಯಿ ಮುಂಚಿ ಪಾಡ್ದು ಬೇಯರ್ದಿಪ್ಪೆ ಕುಕ್ಕರ್ಡು ಶುಂಠಿ ಮುಂಚೆ ಅಂತ ಉದ್ದದ ಮೂರೋಡು ಗ್ಯಾಸ್ಟಿಕ್ ರೆಡ್ಡಿ ಆಗಲಿ ಬೇಯಿನಾಗದಿದ್ದು ಪಾಡ್ಲ कुकर चालू अंतದ್ದು पूरा कुकर कट बंदिन शुंठी काई मुंची ಒಂದು ಸ್ಪೂನ್ ಉಪ್ಪು ಕೊಂತೆ ಇಂಗಿತ್ತಿನ ಪಾಂಡೆ ಅಟ್ಟೆ ಇಂಗಿದ ಪೊಡಿ ಅಂತ ಪಾಂಡ ಕಡಲೆಗಡ್ಡೆ ನೀರು ಪಾಡೋಣ ಕುಕ್ಕರ್ ದಿದ್ದು 2 ಸಿಟಿ ಬೇಯಿ ಪಾಂಡೆ ಒಕ್ಕ ಅಂತ ನಾರ್ಮಲ್ ಇಂಚೆ ನೀರು ಬೇಯಿಕೊಂಡು ಸ್ಮ್ಯಾಶ್ ചെയ്യാം. ಗ್ಯಾಸ್ ಬಂದ್ ಮಾಡ್ತದ ಕಡಲೆ ಬೇಯ್ತೇನೆ ಮನೆ ತವಿನಜ್ಜಿ ನೆಸಳು ಪಾಟ್ರೆ ಉಂಟು. ಸೊ ಈ ಕೊಂಚ ನೀರುಳ್ಳಿ ರೆಡಿ ಮಾಡ್ಬೋದು. ನೀರುಳ್ಳಿ ಕಡಿಪತ್ತಲ್ಲ ಅವೆಲ್ಲ ರೆಡಿ ಮಾಡ್ಬೇಕು. ನೆಸಲ್ಗೆ ನಮ್ಮ ಒಂದು ನೀರುಳ್ಳಿ ರೆಡಿ ಮಾಡ್ಕೊಂಡ ಸಣ್ಣ 3 ರೆಡ್ ಹಾಕು ಕಡಲೆ ಒಟ್ಟಿಗೆ ಮಿಕ್ಸ್ ಆಗ್ತಾರೆ. ಒಂದು 4 ಬೆಳ್ಳುಳ್ಳಿ ಇದು ಐಟಮ್ ಯಾವ ನೆಸಲು ನಮಗೆ ಏನು ಫ್ರೈ ಮಾಡ್ತಿದ್ದೆ ಸ್ವಲ್ಪ ಆದ ಫ್ರೈ ಆನಿಯನ್ ಫ್ರೈ ಮಾಡ್ತಿದ್ದು ಬೊಕ್ಕ ಕಡಲೆ ಮಿಕ್ಸ್ ಮಾಡ್ಬೋದು ಬೊಕ್ಕ ಒಂಜಿ ಮತ್ತೆ ತಾರ ಇರ್ಬೋದು ಒಂಜಿ ವಾಟಿ ತಾರ ಇದೆ ತಂದೆ ತಾರ
ಮನೇಲಿ ಮನೇಲಿ ಬೆಚ್ಚಾಯಿನಿ ಒಂಜಿ 2 ಸ್ಪೂನ್ ತಾರದೆಣ್ಣೆ ಪಾಡೋಡು. ಏನು ಬೇಕಾ ಬೆಳ್ಳುಳ್ಳಿ, ಮೆಂತ್ಯ ಸಾಸಿವೆ, ಮೆಂತ್ಯ ಜೀರಾ, ಕರಿಪತ್ತ, ಬೇಳೆ ಸೊಪ್ಪು, ನೀರು. ರುಚಿಗೆ ತಕ್ಕ ಉಪ್ಪು ಮಾಡೋದು. ಉಪ್ಪು ಅಂದರೆ ಚೂರು ಮಾಡೋದು, ಯಾಕಂದ್ರೆ ನಮ್ಮ ಕಡಲೆ ಬೇಯಿನಾಗ ಆಲ್ರೆಡಿ ಪಾಡ್ದ. ಅಲ್ಲಿ ಈರುಳ್ಳಿ ಫ್ರೈ ಟೇಸ್ಟ್ ಬರದೆ ಮಾಡೋದು ಉಪ್ಪು ಮಾಡೋದು. ಈರುಳ್ಳಿ ಮತ್ತೆ ಫ್ರೈ ಮಾಡೋದು, ನಾರ್ಮಲ್ ಫ್ರೈ ಆಡೇ ಮತ್ತೆ ಕ್ರಂಚಿ ಆಗ್ತೀನಿ. ಈರುಳ್ಳಿ ಫ್ರೈ ಆಗೋದು ಬರ್ತೇನೆ ನಾನು ಏನಕ್ಕೆ ಕಡಲೆಲ್ಲ ತಾರೆಲ್ಲ ಮಿಕ್ಸ್ ಮಲ್ಪೋಯ್ ಅದೇ ನಮ್ಮ ಬ್ರೇಕ್ಫಾಸ್ಟ್ ರೆಡಿ. ಫ್ರೆಂಡ್ಸ್ ಒಂಜಿ 4 ಬಗೆ ಧಾನ್ಯಗಳನ್ನು ಮಿಕ್ಸ್ ಮಲ್ತದ್ದು ಹೈ ಪ್ರೋಟೀನ್ ಬ್ರೇಕ್ಫಾಸ್ಟ್ ರೆಡಿ ಮಲ್ತೆ ನಿಕುಲ್ಲ ಹೊರ ಟ್ರೈ ಮನ್ಪುಳಿ ಇಂಚೇನೆ. ಸೊ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಪ್ಪ ಬಂದು ಎನ್ನಿವೆ ಇಷ್ಟ ಆದಿತ್ತು ನನ್ನ ಒಂಜಿ ಲೈಕ್ ಕೊರಲಿ, ఒక ಸಬ್ಸ್ಕ್ರೈಬ್ ಮನ್ಪಂದಕ್ಕೂ ಸಬ್ಸ್ಕ್ರೈಬ್ ಮನ್ಪ್ಲಿ, ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪ್ಲಿ ಅಪ್ಪಗ ನಿಕ್ಲಿಗೆ ಪೂರಾ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು. ಸೊ ಅವೆಲ್ಲ ನಿಕ್ಲು ತೂದೆ ಸಪೋರ್ಟ್ ಮಲ್ಪ್ಲಿ.